Hello guys ini anu ನನ್ನ ಅಕ್ಕನ ಜೋಕುಲ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಇತ್ತು ಸೊ ಅಂಚ ಪೋದಿತ್ತ ಸೊ ಆನಿದ ಸೊ ಆ ವಿಡಿಯೋ ನೀನು ಎಗ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಗೈಸ್ ಮುಲ್ ತುಲಿತೆ ಪೂರ ಕಬ್ಬು ತಿನ್ನೊಂದುಲ್ಲೆರ್ ಕಾಂಡೆನೆ ಗನ ಹೋಮ ಇತ್ತು ನಾವು ಬನ್ನ ಗನ ಪೂರ ಹೋಮ ಪೂರ ಆದಿತ್ತುಂಡು ಅಂಚ ಇತ್ತೆ ಮುಲ್ಪ ಅಡುಗೆ ಪೂರ ರೆಡಿ ಮಂತೊಂದುಲ್ಲೆರ್ ಮಧ್ಯಾಹ್ನದ ಮುಲ್ಪ ಪೂರೆರ್ಲ ಕುಲ್ಲುದು ಪಾತೆರೊಂದುಲ್ಲೆರ್ ಏನಪ್ಪಗ ಪೂರ ಚೂರು ವೀಡಿಯೋ ಮಲ್ತಿತ್ತೆ ಅಂದ್ ಬನ್ನಾಗ ಒಂಚೂರು ಲೇಟ್ ಆದಿತ್ತು ಅಂಚ ಅದು ಬತ್ತದ ಒಂಚೂರು ವೀಡಿಯೋ ಮಲ್ತಂತದ್ದು ಲಿಶುಗಂತೂ ಭಾರಿ ಖುಷಿ ಅಕ್ಕನಕ್ಲು ತಿಕ್ಕಿಯರ್ ಬಂದು ಮಸ್ತ್ ಖುಷಿ ಇಟ್ಟಿತ್ತಲು ಭಾರಿ ಕೋಪಡುಲ್ಲಲು ಬಲೆ ಕೊಂಚ ಪೊಸತ್ತಿ ಹಿಂಗೆ ಒಯ್ದಿನಂದು ಬಲ್ಪ ಕೋಪಡುಲ್ಲಲು ತುಲೆ ಸೂಪರ್ ಫೇಸ್ ನಮ್ಮಂದು ಸೂಪರ್ ಫೇಸ್ ಲುಕಿಂಗ್ ವೇ ವೆರಿ ಬ್ಯೂಟಿ ಹೌದಾ ಅಪ್ಪಲ ಕಾಯನುಂಡು ಮೂಲೊಂಚಿ ಕಜಿಪು ಸೋಡೊಂದುಲ್ಲ ಮಲ್ಲ ಬಿಸಾಲ ಇಂಕಲ್ಲ ಪಾಯಸ ಅಲಸಂದೆ ಪಲ್ಯ ಬಟಾಣಿ ಗಸಿ ಎಂಚಿನ ಮಗಳು ಉಪ್ಪಾಡು ಹೋಮ್ ಮೇಡ್ ಉಪ್ಪಾಡು ಮೊಬೈಲ್ ಪೂರ ಒಂದು ಒಬ್ಬನೇ ತಂದೆ ಒಂದಿತ್ತೆ ಮಧ್ಯಾಹ್ನ ಮನಸ್ಸು ಕುಲ್ದಿತ್ತೇರಿ ಪೂರ ಇಲ್ಲ ಅಪ್ಪಗೆ ಒಂಚೂರು ವೀಡಿಯೋ ಮಲ್ಪಗ ಬಂದು ವೀಡಿಯೋ ಮಲ್ತೆ ತುಳಿತೆ ಪೂರ ಎಲ್ಲ ವನಸ್ ಮಂತ್ನಲ್ಲಿರ ಬಾರಿ ರೇಟ್ ವನಸ್ ಮಲ್ತೀನಿ ಮಧ್ಯಾಹ್ನ ಬಾವಂಚಿ ಕುಲ್ಲುದಿಜ್ಜ ಬಾರಿ ಪೋಸ್ಕೊರೊಂದುಲ್ಲೇರವ ಮಿತ್ತು ಕುಲ್ದು ಚೂರು ಕತ್ತಲೆ ಒಯ್ದನು ವೀಡಿಯೋಸ್ ಬಟ್ ಇಟ್ಸ್ ಓಕೆ ತುಳಿತೆ ಒಂಚೂರು ನೀಟಾಂಡು ಉಂಟು ಉಲಾಯಿ ಇಲ್ಲೊಂತೆ ಅಮ್ಮ ಬೊಕ್ಕ ಜೋಕುಲು ಪೂರ ಉಲಾಯಿ ಕುಲ್ಲುದು ವನಸ್ ಮಲ್ತೊಂದಿತ್ತೇರು ಸೊ ಅಪ್ಪಗ ಮಲ್ತಿನ ವೀಡಿಯೋಸ್ ಒಂದು ಎನ್ನ ಮಗಳಿಗಂತೂ ಮಸ್ತ್ ಖುಷಿ ಭಾರಿ ಖುಷಿ ಅಲೆಗ್ ಅಕ್ಕ ಬಲಸೊಂದುಲ್ಲ ಅಲ್ಲಂತುಲೆ ಪಾಯಸ ಪದಂಗಿ ಬೇಲೆದ ಪಾಯಸ ಇಂಕಂತೂ ಮಸ್ತ್ ಖುಷಿ ಅನ್ನು ಮಸ್ತ್ ಟೈಮ್ ಅನ್ನು ಪದಂಗಿ ಬೇಲೆದ ಒಂಜಿ ಪಾಯಸ ತಿನ್ನಂದೆ ಸೊ ಕೋಡೆ ಖುಷಿ ಅನ್ನು ಮಸ್ತ್ ಸೊ ಅಂಚ ಮನಸ್ ಒಂಜಿ ಪುಚ್ಚೆ ಉಣ್ಣುತ್ತುಲೆ ಎಂಚ ಆತಂತುಲೆ ಪುಚ್ಚೆ ಅಂಚ ಪೂರೆರೆಗ್ಲ ಪಾಯಸ ಒಂದೊಂದು ಪೂರ ಬಲಸೊಂದುಲ್ಲ ಎನ್ನ ಮಗಳು ಕುಲ್ಲಿನ ಸೀನ್ ತುಲೆಗೆ ನಿತ್ತೆ ಬೈಯಗ ಮುಲ್ಪ ಡ್ಯಾಡಿ ಶೀರ ಮಂತೊಂದುಲ್ಲೆರ್ ಒಂದು ಸೇಮಿಗೆ ಶೀರ ಮಲ್ತಿನಿ ಕೊಂದ ಟೈಮ್ ಜಾಸ್ತಿ ಬೋಡಪ್ಪನಿಗೆ ತುಳಸಿ ಒಂದು ತಾರಾಯಿ ಪೂರ ಪೆರೆದು ಒಂದು ಸೇಮಿಗೆ ಬೆಚ್ಚ ಮಲ್ದೀತಿನ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದು ಪೂರ ರೆಡಿ ಮಲ್ದಿದ್ದಿತ್ತೇರು ತುಲೆ ಒಂದು ಟೊಮೆಟೊ ಕಟ್ ಮಲ್ದಿದ್ದಿತ್ತೇರು ಅಂಚನೆ ಮುಲ್ಪ ಅಕ್ಕ ಕಡೆ ಒಂದುಲ್ಲಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮುಲ್ ಕಟ್ಟಿಂಗ್ ಆಯ್ನ ಉಂಡಿ ಅಂದ ತುಳು ನಮ್ಮ ಮಂಜು ಹಾಂ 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 ತುಂಬ ತುಳು ದೊಂಬುಗುದುಲೆ ತೆಡ್ಲು ಊಟವನ್ನು ಕೊಡುವುದು ಶೆಡ್ಲ ಬರೋದು ಮೂರುಂಡು ಕಟ್ಟಿಂಗ್ ಅಂತ ನೀರುಳ್ಳಿ ಅನ್ನ ವಿಡಿಯೋ ಪಾಡಿಯೇ ವೇಸು ತುಲೆ ಮೂಲು ಒಂದು ಅವನುಂಡು ದಾದವು ಶೇಮಿಗೆ ಶೀರೆ ಅಂತ ಅವನತ್ತುಂಟು ತುಲೆ ಶೀರ ನನ್ನ ಕಾಲು ಗಂಟೆ ಉಂಡುಗೆ ಲತ್ತು ಬಜ್ಜಿ ಮಲ್ಲಾಡೋದು ನಾನು ನೀವು ಬಿರಿಯಾನಿ ಪೇರ್ ಬೇಕು ಸೋಕಾರ ತಿಕ್ಕು
Ini macam balik. buka Hari balik boleh. Ning tu tik. Kam. Mango, boleh. ಮತ್ತೆ ಕೇಕ್ ಅನ್ಕೊಂತದೀಯ ಒಂಜಿ ಬಾರ್ಬಿ ಡಾಲ್ ಕೇಕ್ ಇಲ್ಲಿಯ ಮಗಳಿಗೆ ಮಲ್ಲ ಮಗಳಿಗೆ ಬ್ಲ್ಯಾಕ್ ಫಾರೆಸ್ಟ್ ಫ್ಲೇವರ್ದ ಕೇಕ್ ಸೊ ಅಂಚಾಕ್ಲಿ ಕ್ಯಾಪ್ ಪೂರ ಕೊಂತಿತ್ತಿತ್ತೀರ ಇನ್ನು ಪೂರ ದೀಯರ ಭಾರಿ ಖುಷಿ ಎನ್ನ ಮಗಲು ಒಂಜಾಕಲ್ನ ನಡುಟ್ಟು ಅದು ಕೇಕ್ ಕಟ್ ಮನ್ಪುನಗಲ ಪೂರೆಗ್ಲ ಎನ್ನ ಮಗಲು ನಡುಟ್ಟು ಇತ್ತಲು ಸೊ ಅಂಚ ತೊಲೆತೆ ಮುಲ್ಪ ಪೂರ ರೆಡಿ ಮಂತೊಂದು ಉಲ್ಲೇರು ಸೊ ಅಂಚ ಅವೊಂಜಿ ಒಂದು ಅವಂತೊಂದು ಜನವ I begin to
ಮುಲ್ಪೆತ್ತ ಐಟಮ್ಸ್ ಉಪ್ಪಡು ಕೋರಿ ಸುಕ್ಕ ಬಿರಿಯಾನಿ ಪೀಸ್ ಬಿರಿಯಾನಿ ರೈಸ್ ನೆಕ್ಸ್ಟ್ ಕಚ್ಚಂಬರ್ ಸಲಾಡ್ ನೆಕ್ಸ್ಟ್ ಬಾಯ್ಲ್ಡ್ ರೈಸ್ ಕೋರಿ ಸಾರು ಅಂಚನೆ ಶೀರ ಸೆಮಿಗೆ ಶೀರ ಮುಲ್ಪೆತ್ತೆ ಪೂರೆಲ್ಲ ವನಸ್ ಮಂತೊಂದುಲ್ಲೆ ಇರ್ತುಲೆ ಅಲ್ಪ ಪಿದಯವು ಏನು ಸರಿ ಲೈಟ್ ಇಜ್ಜನ ಅಂಚ ಅದು ಪೂರ ಬ್ಲ್ಯಾಕ್ ಬೈದಂದು ಸೊ ಅಂಚ ಇತ್ತೆ ಮುಲ್ಪ ಅಮ್ಮಲ ಅಕ್ಕ ತಂಗಿ ವನಸ್ ಮಂತೊಂದುಲ್ಲೆರು ಮುಲ್ಪ ಪೂರೆಲ್ಲ ಫ್ಯಾಮಿಲಿ ವನಸ್ ಮಂತೊಂದುಲ್ಲೆರು ಎನ್ನ ಮಗಲ್ಲ ಕುಲ್ಲುದಾಲು ವನಸ್ ಅಕ್ಕನಕ್ಲನೊಟ್ಟಿಗೆ ಬಿರಿಯಾನಿ ರೈಸ್ಲ ಅಂದೆಲ್ಲ ಪಾಡೊಂದು ಕಚಂಬರ್ ಪೂರ ಅಕ್ಕನಕ್ಲು ಬರ್ಡೇ ಗರ್ಲ್ನಕ್ಲು ಕುಲ್ಲುದೆರು ಇಂದಿತ್ತೆ ಪಿದೈ ಕುಲ್ಲುನಕ್ಲು ನಾವು ಅದು ಕರೆಕ್ಟ್ ತೋಜೊಂದಿಜ್ಜಿ ಸಂಚೆನ ಡ್ಯಾಡಿ ಬತ್ತೇರು ತುಲೆ ಮಕ್ಕಳು ನಂದುಲೆ ಇರ್ತಲೆ ಪೂರೆಲ್ಲ ಪಿದಾಡಿ ಇರ್ತಲೆ ರಾತ್ರಿನೇ ಪೂರೆಲ್ಲ ಪೋತೇರು ಅಂಚ ನಮ್ಮ ಬಾಕಿ ಆದೀತ ಪೂರೆಲ್ಲ ಪೋಯರು ಸೊ ಲಾಸ್ಟ್ಗೆ ತೂಲೆ ಮನೆ ಬಾಕಿ ಐನಿ ಪಪ್ಪಲ ಮಗಲೆಲ್ಲ ಸೊ ಅಂಚ